ಓಂ ಶಾಂತಿ. ಇನಿ ಮಾತೆರೆಗಳ ಮಕರ ಸಂಕ್ರಾಂತಿ ಹಬ್ಬದ ಪ್ರಯುಕ್ತ ಮಾತೆರೆಗಳ ಶುಭಾಶಯನ ಕೊರೊಂದುಲ್ಲೆ. ಇನಿ ಮುರುಳಿ ದಿನಾಂಕವಾದುಂಡು 14/1/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಕುಲೆ ಇತ್ತೆ ನಿಖಲ ಶರೀರ ಮಸ್ತ್ ಪರತಾದುಂಡು. ನಿಖಲ ಶರೀರನು ಕಲ್ಪವೃಕ್ಷದ ಸಮಾನ ಮಲ್ಪೆರೆ ಬಾಬಾ ವೈದ್ಯರು. ನಿಖಲು ಅರ್ಧಕಲ್ಪಗೋಸ್ಕರ ಅಮರರಾವಂದುಲ್ಲರು. ಪ್ರಶ್ನೆ: ಈ ಅದ್ಭುತವಾದ ನಾಟಕಡು ಒಂಜಿ ಪಾತೆರ ಮಸ್ತ್ ತೆರಿಯುನಂಚಿನಾದುಂಡು. ಉತ್ತರ: ಈ ನಾಟಕಡು ಪಾತ್ರಧಾರಿಯುಲ್ಲೆರು ಅಕ್ಲ ಚಿತ್ರ ಕೇವಲ ಒಂಜಿ ಸರಿ ತೂವೊಡಾಪುಂಡು. ಐರ್ದು ಬೊಕ್ಕ ಅವ್ವೇ ದೃಶ್ಯನು 5,000 ವರ್ಷದ ಬೊಕ್ಕ ತುಯ್ಯರಾಪುಂಡು. 84 ಜನ್ಮದ 84 ರೂಪ ಆಪುಂಡು. ಬೊಕ್ಕ ಮಾತಲ ಭಿನ್ನ ಆದುಪ್ಪುಂಡು. ಕರ್ಮಲ ಏರ್ನ ಜೊತೆಲ ಹೊಂದಿಕೆ ಆಪುಜಿ. ಏತ್ ಕರ್ಮ ಮಲ್ಪೆರೋ ಅಕುಲು ಐರ್ದು ಬೊಕ್ಕ 5,000 ವರ್ಷದ ಬೊಕ್ಕ ಅವೇ ಕರ್ಮನು ಮಲ್ಪೆರು. ಇಂದು ಮಸ್ತ್ ತೆರಿಯುನ ಪಾತೆರಾದುಂಡು. ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿದ ಬೀಗ ಓಪನ್ ಆವೊಂದುಂಡು. ನಿಕುಲು ಈ ರಹಸ್ಯನು ಮಾತೆರಿಗ್ಲ ತೆರಿಪೋಡು. ಗೀತೆ: ಭೋಲಾನಾಥರ್ದಲ ಮುಗ್ಧರು ಏರ್ಲ ಹೆಚ್ಚೇರು. ಓಂ ಶಾಂತಿ. ಭೋಲಾನಾಥ ಪಂಡು ಸದಾ ಶಿವಬಾಪಗ ಪನ್ಪೇರು, ಶಂಕರಗ ಪನ್ಪುಜೇರು. ಆಯ್ ವಿನಾಶನು ಮಲ್ಪುವೆ ಬೊಕ್ಕ ಶಿವಬಾಬಾ ಸ್ಥಾಪನೆ ಮಲ್ಪೇರು. ಸ್ವರ್ಗದ ಸ್ಥಾಪನೆಯನ್ನು ಅವಶ್ಯವಾದ ಮಲ್ಪೇರು ಬೊಕ್ಕ ನರಕದ ವಿನಾಶ ಮಲ್ಪೇರು. ಐನಿರ್ದವರ ಜ್ಞಾನಸಾಗರ ಭೋಲಾನಾಥ ಬಂದು ಶಿವಗಾತೆ ಪನ್ಪೇರು. ನಿಕುಲು ಜೋಕುಲು ಇತ್ತೆ ಅನುಭವಿಯ ಒಂದುಲ್ಲರು. ಕಲ್ಪದ ಸುರುಕು ಅವಶ್ಯವಾದ ಶಿವಬಾಬಾ ಬತ್ತಿತ್ತೇರು ಬೊಕ್ಕ ಇತ್ತೆಲ ಅವಶ್ಯವಾದ ವೈದ್ಯರು. ಹೊಸ ಮನುಷ್ಯ ಸೃಷ್ಟಿನ ರಚನೆ ಮಲ್ಪೆರೆ ಅವಶ್ಯವಾದ ಬರಡು. ಈ ಡ್ರಾಮದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪೇರೆ ಅವಶ್ಯವಾದ ಇಡಿಗೆ ಬರಡೆ ಅಪ್ಪನು. ಸೂಕ್ಷ್ಮ ಹೊತ್ತನಡು ತೆರಿಪದು ಕುರುಪುಜೇರು. ದಯಪಂಡ ಸೂಕ್ಷ್ಮ ಹೊತ್ತನದ ಭಾಷೆನೇ ಬೇತೆಯಾದನು. ಮೂಲ ಹೊತ್ತನದ ಭಾಷೆನೇ ಇಜ್ಜಿ ಮುಲ್ಪ ಪಾತೆರುವ ಶಿವಬಾಬನೇ ಪೊರ್ಲಾದ ಪಾತೆರ್ನಾರಾದುಲ್ಲೇರು. ಏಪ ಸೃಷ್ಟಿ ತಮೋ ಪ್ರಧಾನ ಆದುಪ್ಪುಂಡು. ಅಪಗ ಮಾತೆರೆಗ್ಲ ಸದ್ಗತಿನ ಕೊರ್ಪುನ ಭಗವಂತೆ ಯಾನ್ ಇಡಿಗೆ ಬರಡಾಪುಂಡು ಪಂದು ಪನ್ಪೇರು. ಸ್ಮಾರಕಲ ಸಹ ಮುಲ್ಪನೆ ಉಂಡು. ಈ ನಾಟಕಡು ಮನುಷ್ಯರ್ನ ಚಿತ್ರ ಉಂಡು ಐನು ಒಂಜೇ ಸರಿ ತೀಯರೆ ಸಾಧ್ಯ. ಲಕ್ಷ್ಮೀನಾರಾಯಣನ ಚಿತ್ರನು ಸತ್ಯಯುಗೊಟ್ಟು ಬುಂಡ ಬೇತೊಲ್ಪಲ ತೀಯರೆ ಸಾಧ್ಯ ಆಪುಜಿ. ದೇಪಂಡ ಪುನರ್ಜನ್ಮನು ದೇತೊನ್ನಾಗ ನಾಮ ರೂಪ ಭಿನ್ನ ಆದುಪ್ಪುಂಡು. ಅವೇ ಲಕ್ಷ್ಮೀನಾರಾಯಣರ ರೂಪ ಒಂಜೇ ಸರಿ ತೂಪರು ಕುಡ 5,000 ವರ್ಷದ ಬೊಕ್ಕನೆ ತೂಪುನಿ. ಎಂಚ ಗಾಂಧೀಜಿನ ಚಿತ್ರಳ ಸಹ 5,000 ವರ್ಷದ ಬೊಕ್ಕನೆ ತೂಪರು. ಮಸ್ತ್ ಮನುಷ್ಯರಲ್ಲಿರು ಇತ್ತೆ ಮನುಷ್ಯರ್ನ ಚಿತ್ರನು ತೂಪರ 5,000 ವರ್ಷದ ಬೊಕ್ಕ ತೂಪರು ಪಂಡ 5,000 ವರ್ಷಗರ ತಿರ್ಗೊಂದುಪ್ಪುಂಡು. ಅಂಚಾದಪ್ಪನಾಗ 5,000 ವರ್ಷಡು ಏರೇರು ಪಾತ್ರ ಬರ್ಪುಂಡ ಅವು ಕುಡಲ 5,000 ವರ್ಷದ ಬೊಕ್ಕ ಬರ್ಪುಂಡು. ಕರ್ಮಲ ಏರ್ನ ಜೊತೆಟ್ಲ ಹೊಂದಿಕೆ ಆಪುಜಿ ಪಂಡ ಇತ್ತೆ ಏರೇರು ಕರ್ಮ ಅಲ್ಪೇರು ಅವು ಒರಿಯನ ಕರ್ಮ ಒರಿಯಾಗ ಹೊಂದಿಕೆ ಆಪುಜಿ. ಏರು ಕರ್ಮನು ಮಲ್ತದರೋ ಆ ಕರ್ಮನು 5,000 ವರ್ಷದ ಬೊಕ್ಕ ಮಲ್ಪೇರು. ಇತ್ತೆ ಎಂಚಿನ ಕರ್ಮ ಮಲ್ತಂದುಲ್ಲ ಎಂಚಿನ ಶರೀರ ತಿಕ್ಕದಂಡು ಅವು 5,000 ವರ್ಷದೊಕ್ಕ ಕುಡ ಅಂಚೆನೆ ತಿಕ್ಕೊಂಡು ಚೇಂಜ್ ಆಪುಜಿ. ಇನ್ನು ಮಸ್ತ್ ತೆರೀನು ಅಂಚಿನ ಬಾತೆರಾದಂಡು. ಬಾಬನ ಚಿತ್ರಳ ಸಹ ಉಂಡು. ಅವಶ್ಯವಾದ ಸುರುಸುರುಕು ಸೃಷ್ಟಿನ ರಚನೆ ಮಲ್ಪೆರೆ ಅಕಲು ಬರ್ಪೇರು ಪಂಡು ನಮಕ್ ತೆರಿದನು. ನಿಖಲ್ನ ಬುದ್ಧಿದ ಬೀಗ ಓಪನ್ ಅಪ್ ನಿರ್ದವರ ಮಾತೆಲ್ಲ ತೆರಿವನವರು. ಇತ್ತೆ ಬೇತಕಲ್ನ ಬುದ್ಧಿದ ಬೀಗೊಂಡು ಸಹ ಓಪನ್ ಮಲ್ಪಡು. ನಿರಾಕಾರ ಬಾಬಾ ಅವಶ್ಯವಾದ ಪರಮಧಾಮಡುಪ್ಪೇರು. ಎಂಚ ಇತ್ತೆ ನಿಖಲು ಮಾತೆಲ್ಲ ಬಾಬನ ಜೊತೆಟು ಉಳ್ಳರು. ಏಪ ಯಾನ್ ಬರ್ಪೇನೋ ಅಪಗ ಎನ್ನ ಜೊತೆನೇ ಬ್ರಹ್ಮ ವಿಷ್ಣು ಶಂಕರರು. ಮನುಷ್ಯ ಸೃಷ್ಟಿಲ ಮಿತ್ರದೇ ಒಪ್ಪುಂಡು ದುಂಬುರ್ದೇ ಒಪ್ಪುಂಡು. ಅವು ಎಂಚ ಬದಲಾಪುಂಡು ಪುನರಾವರ್ತನೆ ಎಂಚ ಆಪುಂಡು. ಸುರುಕು ಅವಶ್ಯವಾದ ಸೂಕ್ಷ್ಮ ಹೊತ್ತನು ರಚನೆ ಮಲ್ತದು. ಐದು ಬೊಕ್ಕ ಸ್ಥೂಲ ಹೊತ್ತನೋಡು ಬರ್ಪೆ. ದಯಪಂಡ ಮನುಷ್ಯರು ದೇವತೆ ಆದಿತ್ಯರೋ ಅಕುಲು ಇತ್ತೆ ಶೂದ್ರರಾದುಲ್ಲೇರು. ಅಕ್ಲೇನು ಇತ್ತೆ ಬ್ರಾಹ್ಮಣರದು ದೇವತೆಯಾದು ಮಂತಂದುಲ್ಲೇರು. ಏರೆಗೆ ಕಲ್ಪದ ಸುರುಕು ಯಾನ್ ಜ್ಞಾನನು ಕೊಡ್ತೇನೋ ಅವು ಕೂಡ ಪುನರಾವರ್ತನೆ ಆಪುಂಡು. ಈ ಸಮಯಡು ಕುಳಿದು ರಾಜಯೋಗನು ಕಲ್ಪ ಹೊಂದುಲ್ಲೆ. ಅರ್ಧ ಕಲ್ಪದ ಬೊಕ್ಕ ಭಕ್ತಿ ಪ್ರಾರಂಭ ಆಪುಂಡು.
ಬಾಬಾ ಸ್ವಯಂ ಕುಳಿದು ಪರತ್ತು ಸೃಷ್ಟಿದ ಎಂಚ ಪೊಸತಾಪುಂಡು ಪಂದು ತೆರಿಪೊಂದುಲ್ಲೆರ್. ಅಂತಿಮರ್ದು ಆದಿ ಎಂಚಾಪುಂಡು ಪರಮಾತ್ಮ ಬೈದೆರು ಅಂಡ ಏಪ ಬೊಕ್ಕ ಎಂಚ ಬೈದೆರು ಪನ್ಪುರ ಮನುಷ್ಯರು ತಿಳಿಯೊಂದೆರ. ಆದಿ ಮಧ್ಯ ಅಂತ್ಯದ ರಹಸ್ಯ ಎಂಚ ಬೈದರು ಪನ್ಪುನ ತಿಳಿಯೊಂದಿಜೇರು. ಮಾತೆರಗಳ ಸದ್ಗತಿನ ಪರ್ರೆ ಯಾನು ಎದುರುಡು ಕುಲ್ದೆ ಅತ್ತಂಡ ಎದುರುಡು ಬೈದೆ ಪಂದು ಬಾಬಾ ಪನ್ಪೇರು. ಮಾಯಾರಾವಣ ಮಾತೆರ್ನಲ ಶರೀರನು ಹಾಳು ಮಲ್ತದೆ. ಐನರ್ದವರ ಪೊರ್ಲಾದ ಮಲ್ಪರೆ ಅವಶ್ಯವಾದ ಬರುಡಾಪುಂಡು. 5,000 ವರ್ಷದ ಸುರುಕು ಬ್ರಹ್ಮನ ಶರೀರಡು ಬೈದೆಯೇ ಪಂದು ಬಾಬಾ ತೆರಿಪವೇರು. ಮನುಷ್ಯ ಸೃಷ್ಟಿನ ಅವಶ್ಯವಾದ ಮುಲ್ಪನೆ ರಚನೆ ಮಲ್ಪೇರು. ಮುಲ್ಪನೆ ಬತ್ತದು ಸೃಷ್ಟಿನ ಬದಲಾವಣೆ ಮಲ್ತದು ಕಾಯ ಕಲ್ಪವೃಕ್ಷದ ಸಮಾನ ಮಲ್ಪೇರು. ಇತ್ತೆ ನಿಖಿಲ್ನ ಶರೀರ ಮಸ್ತ್ ಪರತಾದುಂಡು. ಐನ್ ಇತ್ತೆ ಅರ್ಧ ಕಲ್ಪಗೋಸ್ಕರ ಅಮರ ಆದು ಮಲ್ಪೆ. ಭಲೆ ಖುಷಿರ್ದು ಶರೀರವನ್ನು ಬದಲಾವಣೆ ಮಲ್ಪರು. ಎಂಚ ಪರತು ಶರೀರನು ಬುರ್ದು ಪಶು ಶರೀರನು ದೇತನವರು ಅಲ್ಪ ಇಂಚಿನಕುಲು ಸೈತಂಡ ಸೈತೆರು ಪಂದು ಪನ್ಪುಜೇರು. ದೇಪಂಡ ಐನ್ ಸೈಪುನಿ ಪಂದು ಪನ್ಪುಜೇರು. ಎಂಚ ನಿಕುಲು ಬದುಕುದಿತ್ತಡಲ ಸೈಪರು ಐನರ್ದವರ ವಾಸ್ತವಿಕ ಅದು ನಿಕುಲು ಸೈಪರ್ದಾನೆ. ನಿಕುಲು ಶಿವಬಾಬನ ಸ್ವಂತ ಆದುಲ್ಲರು. ನಿಕುಲು ಎನ್ನ ಕಣ್ಮನಿಲು ಕಳೆದು ತಿಕ್ಕಿನ ಜೋಕುಲು ಪಂದು ಬಾಬಾ ಪನ್ಪೇರು. ಶಿವಬಾಬಾ ಪನ್ಪೇರು ಐನರ್ದವರ ಬ್ರಹ್ಮ ಬಾಬಲ ಪನ್ಪೇರು. ಆರು ನಿರಾಕಾರಿ ಬಾಬಾ ಬೇರು ಸಾಕಾರಿ ಬಾಬಾ ಅದುಲ್ಲೇರು. ಇತ್ತೆ ನಿಕುಲು ಪನ್ಪರು ಬಾಬಾ ಈರು ಆರೇ ಆದುಲ್ಲರು. ಎಂಕುಲ್ಲ ಸಹ ಅಕುಲೇ ಆದುಲ್ಲ. ಏರು ಸುರುಕು ಮಿಲನ ಮಲ್ತದ ಯಾನೆ ಬತ್ತದ ಸ್ವರ್ಗನು ಸ್ಥಾಪನೆ ಮಲ್ಪೆ ಪಂದು ಬಾಬಾ ಪನ್ಪೇರು. ಐನರ್ದವರ ರಾಜ್ಯ ಪದವಿಲ ಅವಶ್ಯವಾದ ಬೋಡು. ರಾಜ ಹೋಗೋನು ಕಲ್ಪ ಒಂದುಲ್ಲೆ 5 ಬೊಕ್ಕ ರಾಜ ಪದವಿ ತಿಕ್ಕೊಂಡು ಅಲ್ಪ ಈ ಜ್ಞಾನದ ಅವಶ್ಯಕತೆ ಪೂಜಿ ಈ ಶಾಸ್ತ್ರ ಇತ್ಯಾದಿ ಮಾತಲ ಭಕ್ತಿ ಮಾರ್ಗಡು ಕೆಲಸಗೂ ಬರ್ಕೊಂಡು ಓದೊಂದುಪ್ಪೇರು. ಎಂಚ ಮಲ್ಲ ವ್ಯಕ್ತಿಲಿ ಇತಿಹಾಸ ಭೂಗೋಳವನ್ನು ಬರೆನಾಗ ಐನು 5 ಬೊಕ್ಕ ಓದ್ಬೇರು. ಅಪಾರವಾಯಿನ ಪುಸ್ತಕ ಉಂಟು. ಮನುಷ್ಯರು ಓದೊಂದೇ ಒಪ್ಪೇರು. ಸ್ವರ್ಗುಡು ಇಂದು ಮಾತಲ ಎಂಚಿನಲ್ಲ ಒಪ್ಪುಜಿ. ಅಲ್ಪ ಭಾಷೆಲ ಸಹ ಒಂಜೇ ಒಪ್ಪುಂಡು. ಐನರ್ದವ್ರು ಯಾನ ಸೃಷ್ಟಿನ ಪೊಸತಾದು ಮಲ್ಪೆರೆ ಬೈದೆ ಬಂದು ಬಾಬಾ ಮಲ್ಪೇರು. ಸುರುಕು ಪೊಸತಾದಿತ್ತನು ಇತ್ತೆ ಹೊರತಾದುಂಡು. ಎನ್ನ ಮಾತಾ ಜೋಕ್ಲೆನು ಮಾಯೆ ಪೊತ್ತದು ಪಾರ್ದು ಬೊನ್ನೆ ಮಲ್ತದನು. ಅಲ್ಪ ಸಾಗರನ ಜೋಕ್ಲೆನು ತೋಜಿಪವೇರು. ಅಂಡ ಎಂಕುಲು ಜ್ಞಾನ ಸಾಗರಗ ಜೋಕ್ಲಾದುಲ್ಲ. ಭಲೆ ವಾಸ್ತವಡು ಮಾತೆರ್ಲ ಜೋಕ್ಲಾದುಲ್ಲೇರು. ಅಂಡ ಪ್ರತ್ಯಕ್ಷವಾದ ನಿಖಿಲು ಜೋಕ್ಲಾದುಲ್ಲರು. ನಿಖಿಲ್ನ ಕಾರಣೊರ್ದೇ ಬಾಬಾ ಬರ್ಪೇರು. ಯಾನು ಬೈದೆ ಬಂದು ಪನ್ಪೇರು. 5 ಬೊಕ್ಕ ನಿಖಿಲು ಜೋಕ್ಲಿಗೆ ಪ್ರಜ್ಞೆ ಬರ್ಪುಂಡು. ಏರು ಮಸ್ತ್ ಕಪ್ಪಾದಿತ್ತೇರು ಕಲ್ಲು ಬುದ್ಧಿ ದಕ್ಲಾದಿತ್ತೇರು ಅಕ್ಲೆನು ಬಂಗಾರದ ಬುದ್ಧಿ ದಕ್ಲಾದು ಮಲ್ಪೆರೆ ಬರ್ಪೇರು. ಈ ಜ್ಞಾನೊರ್ದು ಎಂಕುಲು ಪಾರಸ ಬುದ್ಧಿ ದಕ್ಲಾದು ಎಂಚ ಆಪ ಪನ್ಪುನ ನಿಖಿಲಿಗೆ ತೇರಿದನು. ಏಪ ನಿಖಿಲು ಪಾರಸ ಬುದ್ಧಿ ದಕ್ಲಾದುಪ್ಪರೋ ಅಪಗ ಈ ಪ್ರಪಂಚ ಕಲ್ಲದ ಪುರಿರ್ದು ಬದಲಾದು ಪಾರಸ ಪುರಿ ಆಪುನು. ಐಗೋಸ್ಕರನೇ ಬಾಬಾ ಪುರುಷಾರ್ಥನು ಮಲ್ತೊಂದುಲ್ಲೇರು. ಪಂಡ ಪುರುಷಾರ್ಥನು ಮಲ್ಪವನುಲ್ಲೇರು. ಐನರ್ದವರ ಬಾಬಾ ಮನುಷ್ಯ ಸೃಷ್ಟಿನ ರಚನೆ ಮಲ್ಪೆರೆಗೋಸ್ಕರ ಇಡೆಗೆ ಬರೋಡಾಪುನು. ಏರ್ನ ಶರೀರಡು ಬರ್ಪೇರೋ ಅರ್ನ ಮುಖಾಂತರ ಮುಖವಂಶಾವಳಿನ ರಚನೆ ಮಲ್ಪೇರು. ಐನರ್ದವರ ಬೇರು ಅಪ್ಪೆ ಆದುಲ್ಲೇರು. ಬ್ರಹ್ಮ ಬಾಬಾನ ಪನ್ಪೇರು. ಇದು ಏತೊಂಜಿ ಗುಹ್ಯವಾಯಿನ ಪಾತೆರಾದುಂಡು. ಬೇರು ಪುರುಷರಾದುಲ್ಲೇರು. ಬೇರುಡ ಬಾಬಾ ಬರ್ಪುನಿರ್ದವರ ಅಪ್ಪೆ ಎಂಚಾಯರು ಪನ್ಪುನಿಟ್ಟು ಅವಶ್ಯವಾದ ತಬ್ಬೆ ಬಾಪೇರು. ಬೇರು ಅಪ್ಪ ಅಮ್ಮ ಆದುಲ್ಲೇರು ಬಂದು ಸಿದ್ಧ ಮಲ್ತದು ತೆರಿಪವಡು. ಬ್ರಹ್ಮ ಸರಸ್ವತಿ ಅರ್ಜನ್ಲ ಕಲ್ಪವೃಕ್ಷದ ತಿರ್ತುಗು ಕುಲ್ದೇರು. ರಾಜಯೋಗನು ಕಲ್ಪ ಒಂದುಲ್ಲೇರು. ಐನರ್ದವರ ಅವಶ್ಯವಾದವರಿಗೆ ಗುರು ಬೋಡಾಪುನು. ಬ್ರಹ್ಮ ಸರಸ್ವತಿ ಬೊಕ್ಕ ಜೋಕುಲು ಮಾತೆರೆಗ್ಲ ರಾಜ ಋಷಿ ಬಂದು ಪನ್ಪೇರು. ಬಾಬನೆ ಬತ್ತದು ರಾಜ್ಯ ಪದವಿಗೋಸ್ಕರ ರಾಜಯೋಗ ಬೊಕ್ಕ ಜ್ಞಾನವನ್ನು ತೆರಿಪವೇರು. ಇನ್ನೇನು ಏರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಇಂದು ಬೇತೆಕಲ್ನ ರಾಜಯೋಗ ಅತ್ತು ಅಲ್ಪ ಕೇವಲ ಯೋಗನು ಕಲ್ಪುಲೇ ಬಂದು ಪನ್ಪೇರು. ಹಠಯೋಗಲ ಮಸ್ತ್ ಪ್ರಕಾರವಾದುಂಡು. ರಾಜಯೋಗನು ಸನ್ಯಾಸಿಲು ಸಾಧುಲು ಕಲ್ಪೇರೆ ಸಾಧ್ಯ ಇಜ್ಜಿ. ಭಗವಂತನೇ ಬತ್ತದು ರಾಜಯೋಗನು ಕಲ್ಪವೇರು.
ಯಾನ್ ಕಲ್ಪ ಕಲ್ಪೊಡ್ಲ ಮನುಷ್ಯ ಸೃಷ್ಟಿದ ಹೊಸ ರಚನೆಯನ್ನು ಮಲ್ಪೆರೆ ಬರೋಡಾಪುಂಡು ಬಂದು ಪನ್ಪೇರು. ಪ್ರಳಯವಂತೂ ಆಪುಜಿ ಒಂಜಿ ವೇಳೆ ಪ್ರಳಯವಾಂಡ ಯಾನ್ ಬರ್ಪುನಾಂಡಲ ಎಂಚ ನಿರಾಕಾರ ಬಾಬಾ ಬತ್ತದು ಎಂಚಿನ ಮಲ್ಪೇರು. ಸೃಷ್ಟಿದ ಸುರೂರ್ದೆ ಉಂಡು ಪಂಡು ಬಾಬಾ ತೆರಿಪೇರು. ಭಕ್ತರ್ಲ ಉಲ್ಲೇರು ಭಗವಂತನ್ ಲೆತ್ತೊಂದುಲ್ಲೇರು ಇಂದೆರ್ದು ಭಕ್ತರಿತ್ತೆರು ಪಂಡು ಸಿದ್ಧವಾದ ಏಪ ಭಕ್ತರು ಮಸ್ತ್ ದುಃಖಿಯಾದುಪ್ಪೇರು. ಕಲಿಯುಗದ ಅಂತ್ಯ ಆದುಪ್ಪುಂಡು ಅಪಗ ಭಗವಂತೆ ಬರ್ಪೇರು. ರಾವಣ ರಾಜ್ಯ ಸಮಾಪ್ತಿಯಾಪುಂಡು ಅಪಗನೆಯಾನು ಬರೋಡಾಪುಂಡು. ಅವಶ್ಯವಾದ ಈ ಸಮಯಡು ಮಾತೆರ್ಲ ದುಃಖಿಯಾದುಲ್ಲೇರು. ಮಹಾಭಾರತ ಯುದ್ಧಲ ನಿಖಲನೆದುರುಡು ಹೊಂತುದುಂಡು. ಇಂದು ಪಾಠಶಾಲೆಯಾದುಂಡು. ಮುಲ್ಪ ಗುರಿ ಉದ್ದೇಶಲ ಸಹ ಉಂಡು. ಸತ್ಯಯುಗಟು ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತನು. ಐದು ಬೊಕ್ಕ ಒಂಜೇ ಕಿರೀಟ ಎತ್ತಿನಂಚಿನಕಲ ರಾಜ್ಯ ಆಂಡು. ಐದು ಬೊಕ್ಕ ಬೇತೆ ಬೇತೆ ಧರ್ಮಲು ವೃದ್ಧಿಯನ್ನು ಪಡೆಂದು. ಐದು ಬೊಕ್ಕ ರಾಜ್ಯಭಾರ ಇತ್ಯಾದಿನ ಮುಂದುವರಿಸರಿಗೋಸ್ಕರ ಯುದ್ಧ ಇಂಚಿನವು ಮಲ್ಪೊಡಾಂಡು ಪಂಡು ನಿಕುಲು ಜೋಕುಲಿಗೆ ತಿಳಿದನು. ಓ ಪೂರ ಕಳೆದು ಪೋಂಡು ಅವು ಕೂಡ ಪುನರಾವರ್ತನೆ ಆಪುಂಡು ಪಂಡು ನಿಕುಲು ಜೋಕುಲಿಗೆ ತಿಳಿದನು. ಲಕ್ಷ್ಮೀನಾರಾಯಣರ ರಾಜ್ಯ ಪ್ರಾರಂಭವಾಂಡು. ಬಾಬಾ ಪ್ರಪಂಚದ ಇತಿಹಾಸ ಭೂಗೋಳದ ರಹಸ್ಯನು ಪೂರ್ಣ ತೆರಿಪವನ್ನುಲ್ಲೇರು. ವಿಸ್ತಾರವಾದ ಪೋಪುನ ಅವಶ್ಯಕತೆ ಇಜ್ಜಿ ಎಂಕ್ಲು ಸೂರ್ಯವಂಶೀಯಾದುಲ್ಲ ಐನರ್ದವರ ಅವಶ್ಯವಾದ ಪುನರ್ಜನ್ಮನು ಸೂರ್ಯವಂಶಡೆ ತೀತನುವ ಪಂಡು ನಿಕ್ಲೆಗೆ ತೆರಿದನು. ನಾಮರೂಪ ಬದಲಾಪುಂಡು ಬಾಬಾ ಪಂಡ ಅಪ್ಪ ಅಮ್ಮ ಬೇತೆಕುಲು ತಿಕ್ಕುವೆರು. ಪಂಡ ಶರೀರನು ಬದಲಾವಣೆ ಮಲ್ಪನಾಗ ಅಪ್ಪ ಅಮ್ಮ ಬೇತೆ ಬೇತೆ ಅದುಪ್ಪೇರು. ಈ ಇಡೀ ನಾಟಕನು ಬುದ್ಧಿಡು ದೀವನೋಡಾಪುಂಡು. ಬಾಬಾ ಎಂಚ ಬರ್ಪೇರು ಪಂಡು నేను ಬುದ್ಧಿಡು ತೆರಿಯೊಂದಾರು. ಅಂಡ ಮನುಷ್ಯನ ಬುದ್ಧಿಡು ಅವೇ ಗೀತೆದ ಜ್ಞಾನ ಉಂಡು. ಸುರುಕು ನಮ್ಮ ಬುದ್ಧಿಲ್ಲ ಸಹ ಅವೇ ಪರತ್ ಗೀತೆದ ಜ್ಞಾನ ಉತ್ತನು. ಇತ್ತೆ ಬಾಬಾ ಗುಹ್ಯವಾಯಿನ ಪಾತೆರನು ತೆರಿಪೊಂದುಲ್ಲೇರು. ಐನು ಕೇಳೊಂದು ಇಡೀ ರಹಸ್ಯವನ್ನು ತೆರಿಯೊಂದವು. ಸುರುಕು ನಮ್ಮ ಜ್ಞಾನ ಬೇತೆ ಇತ್ತಂದು ಪಂಡು ಮನುಷ್ಯರು ಪನ್ಪೇರು. ಇತ್ತೆ ಮಸ್ತ್ ಎಡ್ಡೆಂಡು ಎಂಚ ಗೃಹಸ್ಥ ವ್ಯವಹಾರ ಹೊಡಿತಿದ್ದು ಕಮಲ ಪುಷ್ಪ ಸಮಾನ ಆದುಪ್ಪೇರು ಪನ್ಪುನೇನು ತೆರಿಯೊಂದೇರು. ಇನ್ನು ಮಹಾತೆರ್ನಲ ಅಂತಿಮ ಜನ್ಮವಾದುಂಡು. ಮಹಾತೆರ್ಲ ಸೈಯೊಡೆ ಆಪುಂಡು. ನಿಕುಲು ಪವಿತ್ರ ಆಪುನ ಪ್ರತಿಜ್ಞೆನು ಮಲ್ಪುನಗ 21 ಜನ್ಮಗೋಸ್ಕರ ಸ್ವರ್ಗದ ಮಾಲಿಕಾದುಪ್ಪರು ಪಂಡು ಸ್ವಯಂ ಬೇಹದ್ದದ ಬಾಬಾ ಪನ್ಪೇರು. ಮುಲ್ಪ ಏರು ಪದಮಾಪತಿಯಾದುಪ್ಪೇರೋ ಅಕುಲು ಸಹ ದುಃಖಿಯಾದುಲ್ಲೇರು. ಅಕಲ್ನ ಶರೀರ ಕಲ್ಪವೃಕ್ಷದ ಸಮಾನ ಆದಿಜ್ಜಿ ನಿಖಲ್ನ ಶರೀರ ಕಲ್ಪವೃಕ್ಷವಾದನು. ನಿಖುಲು 21 ಜನ್ಮಲು ಸೈಪುಜರು. ಮುಲ್ಪ ಅಕುಲೇ ಬರ್ಪೇರು. ಏರು ಸೂರ್ಯವಂಶಿ ಚಂದ್ರವಂಶಿ ಕಾಮಚಿತ್ತ ತಮಿತ್ತು ಕುಳಿದು ಕಪ್ಪಾದಿತ್ಯರು ಬಂದು ಬಾಬಾ ಪನ್ಪೇರು. ಆಯ್ನಿರ್ದವರ ರಾಧೆ ಕೃಷ್ಣ ನಾರಾಯಣ ಮಾತೆಲ್ಲ ಕಪ್ಪಾದು ತುಜ್ಪೇರು. ಇತ್ತೆ ಮಾತೆಲ್ಲ ಕಪ್ಪಾದುಲ್ಲೇರು. ಕಾಮಚಿತ್ತ ತಮಿತ್ತು ಕುಳ್ಳು ನೇರ್ದವರ ಕಪ್ಪಾಪೇರು. ಇತ್ತೆ ನಿಕುಲು ಕಾಮಚಿತ್ತೆರ್ದು ಜತದು ಜ್ಞಾನಚಿತ್ತ ತಮಿತ್ತು ಕುಲ್ವಾರು. ವಿಷದ ಆಯುಧವನ್ನು ದೂರ ಮಲ್ಪುಲೆ ಜ್ಞಾನಾಮೃತದ ಕಂಕನನ್ನು ಕಟ್ಟೊಂದರು. ನಿಕುಲು ಶುಭ ಕಾರ್ಯವನ್ನು ಮಲ್ತೊಂದುಲ್ಲರೆಂದು ಬೇತೆಕುಲು ತೆರಿಯೊನರು. ಓಡಿಮುಟ್ಟ ಕುಮಾರ ಕುಮಾರಿಯಾದುಪ್ಪರು ಅಡೆಮುಟ್ಟ ಪತಿತೇರು ಪಂಡ ಅಕ್ಲಿಗೆ ಪನ್ಪೇರು ಪನ್ಪುಜೀರು. ನಿಕುಲು ಹಾಲನ್ನು ಏಪಲ ಮಲ್ಪೊಡ್ಚಿ ಬಂದು ಬಾಬಾ ಪನ್ಪೇರು. ಬಾಬಾ ಪಂಡ ದುಂಬು ಪೋಂದು ಮಸ್ತ್ ಜನ ಬರ್ಪೇರು. ಬತ್ತದು ಇನ್ನು ಮಸ್ತ್ ಎಡ್ಡೆಂಡು ಬಂದು ಪನ್ಪೇರು. ನಿಕುಲು ಜ್ಞಾನ ಚಿತ್ತದ ಮಿತ್ತು ಕುಳ್ಳು ನೇರ್ದವರ ಸ್ವರ್ಗದ ಮಾಲಿಕಾಪರು. ಅಲ್ಪಲ ಸಹ ಬ್ರಾಹ್ಮಣರ ನಿಶ್ಚಿತಾರ್ಥವನ್ನು ಮಲ್ತೊನ್ನೆರು. ರಾಜನ ಕೈತಲ್ಲ ಸಹ ಬ್ರಾಹ್ಮಣರುಪ್ಪೇರು ಅಕ್ಲೆಗ್ ರಾಜಗುರು ಪಂಡು ಪನ್ಪೇರು. ಇತ್ಯದ ದಿನ ಸನ್ಯಾಸುಲು ಕಂಕನನ್ನು ಕಟ್ಟೊನರು. ನಿಕುಲು ಏಪ ಈ ಜ್ಞಾನದ ಪಾತ್ರೆಯನ್ನು ತೆರಿಪೇರೋ ಅಪಗ ಜನಕುಲು ಮಸ್ತು ಖುಷಿ ಆಪೇರು. ತಕ್ಷಣ ರಾಕಿನ ಸಹ ಕಟ್ಟೊನರು. ಐದು ಬೊಕ್ಕ ಇಲ್ಲಲು ಲಡೈಲ ಸಹ ಆಪನು. ನಿಕುಲು ಗುಪ್ತವಾಯಿನ ಶಿವಶಕ್ತಿ ಸೇನೆಯಾದುಲ್ಲರು. ನಿಕಲ್ನ ಕೈತಲು ಒವ್ವೆ ಆಯುಧ ಇಜ್ಜಿ ದೇವಿನ ಕೈತಲು ಮಸ್ತ್ ಆಯುಧ ಅಂತ ಹಚ್ಪೇರು. ಮುಲ್ಪ ಮಾತಲ ಜ್ಞಾನದ ಪಾತೆರಾದುಂಡು. ಮುಲ್ಪ ಯೋಗಬಲದ ಪಾತೆರಾದುಂಡು. ನಿಕುಲು ಯೋಗಬಲ ವಿಶ್ವದ ರಾಜ್ಯ ಪದವಿನ ಪಡೆಯುವರು. ಅಂಡ ಬಾಹುಬಲ ಹದ್ದದ ರಾಜ್ಯ